ಗಣ್ಯಮಾನ್ಯರಿಗಲ ಅಂಚನೆ ಮಾತಾ ಜಾತಿ ಧರ್ಮದ ಪತ್ತಪ್ಪೆ ಜೋಕುಲು ಒಟ್ಟಾದು ನಂಚಿತ್ತನ ಈ ಪೊರ್ಲುದ ತೀರ್ಥ ಸಭೆಟಿತ್ತನ ಮಾತೆರೆಗಳ ರಾಸಿಗೆ ಪೊಳಿ ಬಣ್ಣದು ಸೋಲೋಯ್ತು ಸುಲ್ಮೆ ಸಂದಾವೊಂದು ನಮ್ಮ ಬಲೀಂದ್ರನ್ ಲೆಪ್ಪುನಂಚಿತ್ತನ ಒಂಜಿ ಕಾರ್ಯಕ್ರಮದಂಚಿ ದುಂಬಾವೊಂದುಲ್ಲ. ತುಳುನಾಡದ ಒಂಜಿ ಹಿರಿಯಾಯಿ ನಮ್ಮ ಬಲಿಂದ ಪನ್ಪುನವು ನಮ್ಮ ಬಲಿ ಲೆಪ್ಪುದ ಒಂಜಿ ಹಿನ್ನೆಲೆಡಿತ್ತನ ವಿಶಿಷ್ಟವಾಯಿನ ಒಂಜಿ ನಂಬೊಲಿಗೆ. ಅಪಗ ಬಲೀಂದ್ರನ ಈ ಒಂಜಿ ಲೆಪ್ಪುಡು ದಾದ ವಿಶೇಷತೆ ಎಂದು ಕೇಂಡ, ನಾಲ್ಕೈತ ನಾರಾಯಣ ದೇವರು ವಾಮನ ರೂಪುಡು ಬತ್ತದು ಮೂಜಿ ಪಜ್ಯದ ಭೂಮಿದ ದುನ್ನ ಭೂಮಿದ ದಾನನು ಕೇರ್ನಂಚಿತ್ತಿ ಪೊರ್ತು ಇರುವಾರುಡು ಏಳೇಳು 14 ಲೋಕನು ಲತ್ತದು ಮೂಜನೆ ಪಜ್ಜೆಗಾನಗೆ ಇಂಕ ಜಾಗೆ ಓಲುಂಡುಂದು ಪಂಡದ ಕೇರ್ನಂಚಿತ್ತಿ ಪೊರ್ತುಡು ಈ ತುಳುನಾಡದ ರಾಜಾಯಿನ ಬಲಿ ಪಂಡೆಗೆ ಎನ್ನ ತರಿಕ ಕಾರದೀಲೆ ದೇವರೇನ್ ಪಂಡ ಯಾನು ಪನ್ಪುನೇನು ಬುಡುದು ಎನ್ನ ಪನ್ಪುನೇನು ಸುಡುದು ಆ ಮಾಮಲ್ಲವಾಯಿನಂಚಿತ್ತನ ಮೂಜಚ್ಚರದ ಮಾನಿ ಆಜಚ್ಚರದ ಮಾನಿ ಆಯಿನಂಚಿತ್ತನ ಮಾಮಲ್ಲವಾಯಿನ ಒರುಟು ಆ ದೇವೆರು ಕೇನ್ನಂಚಿತ್ತನ ದಾನನು ಕೊರಿಯರಿಗೆ ದುಂಬಾಯಗೆ. ಆ ಪೊರ್ತುಗು ಆಯಗೆ ರಡ್ಡು ಪಜ್ಜೆನು ಕೊರಿಯರೆ ಅಂಡ್ ಮೂಜಿ ಪಜ್ಜೆ ಕೊರಿಯರ ಒಂದೆ ಉಪ್ಪು ನಂಚಿತ್ತಿ ಪೊರ್ತುಗು ಪಂಡಿ ಪಾತಿರನು ಒರಿಪೆರ ಒಂದ ನಂಚಿತ್ತನ ಅರಸುಗು ದಾದ ಶಿಕ್ಷೆ ಎಂದು ಕೇಂಡ ಆಯಗೆ ಊರುಡುಂತುನ ಅಧಿಕಾರಜ್ಜಿ ಅಂಚಾಯಿ ನೀಡಿದಾದ ನಿನ್ನನು ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ಪೇರು ಕಡಲು ಪಚ್ಚೆ ಕಡಲು ಪಾಮಾಜಿ ಕಡಲೆಂದು ಪಂಪಿಂಚಿತ್ತು ಏಳು ಕಡಲದ ಆಯರಡಿತ್ತು ನಂಚಿತ್ತನ ಕಂಚಿಗಡಗಂದರ ಮನಿட்டு ನೆಲ್ಲಿ ಮರ ತರಿட்டு ನಿಕ್ಕೊಂಜಿ ನಿಲೆ ಎಂದು ಪನ್ಪು ನಂಚಿತ್ತನ ಪಾತಿರನು ಪಂಡದು ಅಡಿಪಾದಾಳುಗು ಯಾನ ತರ್ಪು ಎಂದು ಪನ್ಪುನ ಪಾತಿರನು ಪನ್ಪೆರಿಗೆ. ಆತನ ಪೊರ್ತುಗು ಕಡೆ ಕನ್ನಡ ಕುಡಿದುಕ್ಕ ಬುಡುದು ಈ ಮಣ್ಣದ ಅರಸುವಾಯಿ ನಂಚಿತ್ತನ ಬಲೀಂದ್ರೆ ಪನ್ಪೆಗೆ ಎಂಕ್ ನನ ಏಪ ಈ ಮಣ್ಣಿಗೆ ಬರಿಯರ ಅವಕಾಶ. ಆ ಪೊರ್ತುಡು ನಾಲ್ಕೈತ ನಾರಾಯಣ ದೇವರ ಅಪ್ಪನೆ ಕೊರ್ಪೆರಿಗೆ ಆಟಿ ತಿಂಗೋಳ್ ನಿನ್ನ ಕೂಟದಕ್ಲೇನು ಕೊರ್ದು ಕಡಪುಡ್ಲ ಸುದ್ದಿ ಸುಲಕನು ತೆರಿಪಾಲ ತೆರಿಲ ಅಂಚನೆ ಸೋಣ ತಿಂಗೊಳ್ಳು ತಡ್ಯದಜ್ಜಿನ ಹೊರಟು ನಿನ್ನ ಅಪ್ಪೇನು ಕೊರ್ದು ಕಡಪುಡ್ಲ ಅಂಚ ಸುದ್ದಿ ಸುಲೇಕೊನು ಕೇಳ್ನ ಬೊಂತಿಯೊಂದ ಕೊಡಿ ಪರ್ಬಗು ನಿಕ್ಕು ವರ ಬತ್ತದ ಭೂಮಿ ತುಯ್ಯರೆ ಅವಕಾಶ ಉಂಡು. ಆ ಪೊರ್ತುಡು ಪಿರ ಕಡೆ ಕನ್ನಡ ಕೊಡಿದುಕ್ಕ ಬುಡ್ನಗ ಆ ನಾರಾಯಣ ದೇವಿಯರ ಪನ್ಪೆರಿಗೆ ಶಾಶ್ವತವಾದ ಎಂಕಿ ಭೂಮಿ ಲೋಕೋಡು ಏಪ ಬತ್ತು ತುಯ್ಯರೆ ಆಪುಂಡು ಈ ತುಳುವ ಮಣ್ಣನ ಎಂಕಿ ಏಪ ತುಯ್ಯರೆ ಆಪುಂಡು ಎನ್ನಗ ಕೆಲವೊಂಜಿ ನಿಮಿತ್ತೊಲೇನು ಪನ್ಪೆರಿಗೆ ಅಂಚಿತ್ತನ ನಿಮಿತ್ತ ಆಯಿನ ಪೊರ್ತುಡು ನಿಕ್ಕ ಬರಿಯರೆ ಅವಕಾಶ ಉಂಡು. ಇತ ಈ ಬಲೀಂದ್ರ ಲಿಪ್ಪು ಲಿಪ್ಪುನಗ ಆ ನಿಮಿತ್ತ ದೇವರೆಂಚಿನ ಪಂತೇರ ಐನು ಪಂಡದ ಲಿಪ್ಪುನಂಚಿತ್ತನ ಪೊರ್ತು ಹಿನ್ನೆಲೆ ಇಂಚಾಂದ ಕೇಂಡ ಇಂಚಿತ್ತನ ಒಂಜಿ ಆಚರಣೆನು ನಮ್ಮ ಮಲ್ಪಂದೆ ಪೊಂಡ ನಾಲ್ಕೈತ ನಾರಾಯಣ ದೇವರು ವಾಮನ ರೂಪಡಾನಿ ಪನ್ನ ಪಾತೆರದಾನೆಂದು ಕೇಂಡ ಓಲಾಯಿನಲ್ ಪಂಚಿತನ ಬಲೀಂದ್ರ ಲೆಪ್ಪುನು ಈ ಒಂಜಿ ಬೊಂತಿಯೊಂದ ಕೊಡಿ ಪರ್ಬದಾನಿ ಲೆಪ್ಪಂದೆ ಒರಿಪೆರ ಅಂಚಿತ್ತನಕ್ಲಿಗೆ ಬುಳೆ ಸಲೆಯಿಂದ ಪನ್ಪುನವು ಕೈಗೂಡುದು ಬರ್ಪುಜಿ ಮೆಗ್ಗಿ ಪಲ್ಯಲ್ಲಿ ಪಲ್ಯ ಪಲೆಯಲ್ಲಿಗೆ ಕಂಟೊಂದು ಬೂರುನವು ತಪ್ಪುಜಿ ವಾ ಬಗೆಟ್ಲಕ್ಲಿಗೆ ನೆಮ್ಮದಿ ಪೂಜಿ ಅಂಚಾದ ತುಳುವೆರಾಯಿನ ನಮ್ಮ ಈ ಮಣ್ಣೆಡು ನಮ್ಮ ಬಲೀಂದ್ರ ಲೆಪ್ಪುನು ಲೆಪ್ಪುಡುಂದು ಪನ್ಪುನಂಚಿತ್ತನ ನಂಬೊಲಿಗೆ ಬೈದನು. ಅತ್ಯಂತ ಸಂಕ್ಷಿಪ್ತವಾದ ಇತ್ತ ಹಿನ್ನೆಲೆಯ ಪಂಡೆ ಮಾತ ನಮ್ಮ ಗಣ್ಯಮಾನ್ಯರಿಗೆ ಇತ್ತ ಕೈಟ್ ಪೂಂಡು ಬಲೀಂದ್ರ ಲೆಪ್ಪು ಆಯಿ ನಡಿಗೆ ಮೂಜಿ ಸರ್ತಿ ಹೂ ಪಾಡ್ದು ಪೂದಕ್ಕೆರಡಾಂಗ್. ಗರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂವಾನಗ ಉರ್ದು ಮದ್ದುಳಿ ಅನಗ ಜಾಲು ಪಾದೆ ಅನಗ ಎರು ದಡ್ಡೆ ಅನಗ ನೆಕ್ಕಿದರಿಟ್ಟು ಆಟಾನಗ ತುಂಬೆದರಿಟ್ಟು ಕೂಟಾನಗ ಗುರ್ಗುಂಜಿದ ಕಲೆಮಾಜಿನಗ ಅಲೆಟ್ಟು ಬೊಳ್ಳೆ ಮುರುಕುನಗ ದಂಟೆದಜ್ಜಿ ಮದಿಮಲಾನಗ ಕಲ್ಲಕೋರಿ ಕೆಲೆಪುನಗ ನಂದಿಗೋಲು ಮುಗ್ಗುರುದಕ್ಕನಗ ಅರಕದ ಹೊಟ್ಟೆ ಓಡುಡು ಮಯಣದ ಮೋಂಟು ಜಲ್ಲೋನು ದೀದು ಪೊಟ್ಟುಗಟ್ಟಿದ ಪೊಡಿ ಬಜಿಲಿನ ಕೊನೆಯರೆ ಆ ಊರ ಬಲಿ ಕನಲ ಈ ಊರ ಬಲಿ ಕೊನಲ ಕೂಬಲ ಬಲಿಯಂದ್ರ ಕೂ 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 ಸೊಲ್ಮೇಲು.